ನಮ್ಮ ಕೇನ್ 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 ಸಾಲೆ ಜಮೀನಕ್ಕೆ ಸಾಲೆ ರಜೆ ಮಾಲ್ತದ ಲಕಡಿಪ್ ಮಾರಂದಲ್ಲ. ನೋಡ ನೋಡ ಎಷ್ಟು ಚಂದ. ಯಾವ ಇದು ನೋಡಿ, ಇದು ನೋಡಿ, ಇದು ನೋಡಿ. Hi, welcome back to Bikki Krishan YouTube channel. ಮಾತ್ರ ನಮಸ್ಕಾರ, ಗುಡ್ ಆಫ್ಟರ್ನೂನ್. ಸೊ ಇನಿ ಬಾರಿ ಸಮಯ ಆಂಡ್ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಒಂಜಿ ಲಾಗ್ ಶೂಟ್ ಬಿಸಿ ಇತ್ತ, ಕಂಟಿನ್ಯೂಸ್ ಶೂಟು ಇತ್ತನೆ ಹಿಡ್ದವರ ನಮಕ್ ಲಾಗ್ ಪಾಡ್ರೆ ಆವೊಂದಿಜ್ಜಂಡ್. ಇನಿ ಒಂಜಿ ನಮ್ಮ ಮಾತೆರ್ಲಜ್ಜೆರ್ ಕೆಲವೊಂಜಿ ಫ್ಯಾಮಿಲಿ ಮೆಂಬರ್ಸ್ನ ಒಂಜಿ ನಮ್ಮ ನಿಯರ್ ಊರದ ನಮ್ಮ ದೈಗೋಳಿ ಪನ್ಪಿನ ಒಂಚೂರು ನೂಜಿ ಪನ್ಪಿನ ಒಂಜಿ ಪ್ಲೇಸ್ಡ್ ಒಂಜಿ ಬ್ರಹ್ಮಕಲಶೋತ್ಸವ ಒಂದುಂಡು. ದೈವಸ್ಥಾನದ ಕಡಂಗಲಯ ದೈವಸ್ಥಾನ ಪಂಡದು. ಸೊ ಅಡೆಗ್ ಪೋವೊಂದುಲ್ಲ ಎಂಕ್ಲು ಮಾತೆರ್ಲ. ಅಂಚ ಅದು ತೂಕ ಬ್ರಹ್ಮಕಲಶ ಇಂಚ ಮಾತ ಆವೊಂದುಂಡು ಪಂಡದು. ಅಂಚ ಪೋದು ಒಂಜಿ ವಿಸಿಟ್ ಕೊರ್ದು ಒಂಜಿ ಕೈ ಮುಗಿದು ಬರ್ಕ ಪಂಡದು. ಅಂಚ ಕೋಡೆ ದಾನ ಸ್ಟಾರ್ಟ್ ಆತನ, ಕೋಡೆನ ಮುರಣ್ಯ ದಾನ ಸ್ಟಾರ್ಟ್ ಆತನ ಇನಿ ಬ್ರಹ್ಮಕಲಶೋತ್ಸವಗೆ. ಅಂಚ ಅದಡೆಗ್ ಪೋವೊಂದುಲ್ಲ ಪೊಯ್ ಮಾ ನಿರಂಜನ್ ಕುಲಾಲೆರುಲ್ಲೆರ್. ಬಾರಿ ದಿನದ ಬೊಕ್ಕ ಲಾಗ್ ಸುಂದರ ಕೊಲ್ಲೆರ್ ಚೈತುಲ್ಲಾಲೆ ದಾದನ ದಿನ ಅಂದುಲ್ಲ ದಾದ ತಿನ್ಪುನು ಏ ಕಂಡ ತಿನ್ಪುನು. ದೇವಸ್ಥಾನ ಪೋಪುನಾಗ ಉಪವಾಸ ಬೋಡು. ದೇವಸ್ಥಾನ ದೈವಸ್ಥಾನ ಎಂಚಿನ ಕೊರ್ಲೆ ಒಂಜಿ ತುಂಡು ಕೊರ್ಲೆ, ಒಂಜಿ ತುಂಡು ಅದೇ. ಅವು ಓ ಅವು ಸೈಡ್ the ಅಂದಿತ್ತೆ ಬಿಟ್ಟು ಪತ್ತೊಂದು ಈಸಿ ಆಯ್ತು. ಅಪ್ಪ ಏತ್ ಸಮಯ ಅಂಡ್ ದಾನ್ ಲಾಗ್ ಇಜ್ಜ ಅಂತ ಇತ್ತು. ಲಾಗ್ ವರ್ಕ್ ಬಿಸಿ ಇತ್ತುಂಡು. ಏರೆಗ್ ವರ್ಕ್ ಬಿಸಿ ಇತ್ತು ಎಂಕಾತ ನಿಕ್ಕು ಫ್ರೀ ಇಜ್ಜಂಡ? ನಿಕ್ಕು ಫ್ರೀ ಇತ್ತದ. ನಿಕ್ಕು ಲಾಗ್ ಮಂದೊಲಿತ್ತನದ ನಾಲ್ಕು ಜನ ಮಾಮಿಲ ಮಾರ ಮಾರೆಗೆಲ್ಲ ಪಾತೆರ್ದೊಲಿತ್ತನದ. ಇಲ್ಲಡೆ ಇಲ್ಲಡೆ ಕುಲ ಒಂದು ಪಾತೆರ್ದೊಲಿತ್ತನದ. ಒಪ್ಪಲ್ಲೇರು ರೆಡಿ ಆಯ್ರು ಆಲ್ಮೋಸ್ಟ್. ಅಜ್ಜಿ ಬರ್ಪೇರು ತುದ ಮುಕ್ಕ ಪೂರಿಗೆ ಶಾಲೆಗೆ ಪೋತಿ ಮುಕ್ಕ ಅತ್ತಿಗೆ ಇಜ್ಜಿ ಅತ್ತೆಗ ಶಾಲೆಗೆ ಡ್ಯೂಟಿಗೆ ಪೋತೇರು. ಅಂಚ ಅದು ಎಂಕಲ್ ಮಾತ್ರ ಪೋವೊಂದುಲ್ಲ. ಚೂರು ಬಡ ಉಂಟು ರೈಟ್. ಸೊ ಒಂಜಿ ಬ್ರೆಡ್ ತಿಂದನಿ. ಅನೆ ಪುಟ್ಟಣಕ್ಲ ಕೈತಾಳ ದೇವಸ್ಥಾನ ಆಕಳ ಅವು ಏನಿಲ್ಲ ಮುಂಬಾಲ ಅವು ಆ ತತ್ತಿಗೆ ಮತ್ತೆ ಇಜ್ಜಾರಿ ಹೋಳಿ. ಮುನ್ನಿ ಕುಯ್ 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 ಪನ್ಪಲ್ ಮುನ್ನಿ. ದಾನ ಮುನ್ನಿ ಬರ್ಪನ ಬರ್ಪನ ಪೋದು ಬರ್ಪ ಇಂಕು. ಮೆಲ್ಲ ಮೆಲ್ಲ ಪೋದು ಬರ್ಪ ಪೋದು ಬರ್ಪ ಪೋದು ಬರ್ಪ ಕೊನಸ್ ಪಾಡಿಜತ್ತ ಬತ್ತದ ಪಾಡ್ದ ಬತ್ತದ ಪಾಡ್ದ ಬತ್ತದ ಪಾಡ್ದ. ಚೈತೋ ಚೈತೋ ಟ್ರೋಲ್ ಗೊಂಜಿ ಎಡ್ಡೆ ಐಟಮ್ ಹೆಚ್ಚಿದ ಐಟಮ್ ದೆಪ್ಪಡಿತ್ತು. ಅಚ್ಚದ ಟ್ರೋಲ್ ಟ್ರೋಲ್ ಮಲ್ಪೆರ ಎಡ್ಡೆ ಐಟಮ್ ಟ್ರೋಲ್ ಗೊಂಜಿ ಎಡ್ಡೆ ಐಟಮ್. ಓಕೆ ಗೈಸ್, ಇಂಜ ಕಡಂಗಲಾಯ ಅದ ಕಡಂಗಲಾಯ ಕಡಂಗಲಾಯ ದೈವಸ್ಥಾನ ನೂಜಿ ಆಯ್ತಾ. ಬ್ರಹ್ಮಕಲಶೋತ್ಸವದ ಪ್ರಯುಕ್ತ ಪೋವೊಂದುಲ್ಲ. ಒಂದು ಆಂಡೆ ಶೂಟ್ ಮುಗಿನ ಬಕ್ಕೊಂದು ಏ ಬೇಲೆ ಇಲ್ಲಡಿ ಇತ್ತನ ಉಂಡತೆ ಎಂದುವೆ ಅಡೆ ಪೋಯಿ ಇಡೆ ಪೋಯಿ ಪಂಡದು ಬೆಂದನ ಕಾಸನ್ನು ಮತ್ತೆ ಇಂಜನೇ ಖರ್ಚು ಅನ್ಪೆರನ್ರಿ ಪೆಟ್ರೋಲ್ ವಾಡ್ದಲ ಸಂತೆ ತಿರುಗುದಲ ಸಂತಪ್ಪನ ದಾಲ ಅದು ಆಯ್ತು ಉಂಡಿಗೆ ಉಂಡಿಗೆ ಮಾಮ ಉಂಡು ಉಂಡು ಅವ್ರು ಮನಸ್ಸು ತೆಜ್ಜಿಂಬೆ ಚೈತು ತೂಲ ಇಂದು ವಿಕ್ರಮ್ ಪಿಕ್ಚರ್ದ ಸಂಧಾನ ಮೂಲಕ ಅವ್ರು ಸಂತೆಂಜಿ ಎಂಚಿನ ಜಾಗ ಇಂಜ ಸ್ಟೀಲ್ ದಂದಿದೆ ಅಂತ ತೋಜಾವು ಕೋಲಿ ಸ್ಟೀಲ್ ಕೋಲಿ ಮಾರ್ಗದ ರೋಡ್ ತೋಜಾವತ ತೋಜಾವ್ಜಿ ಪ್ಲೇಸ್ ಪ್ಲೀಸ್ ಲಜ್ಜಿ ನಾಲೆಜ್ ಚೈತ್ರನ ಬಿ ಎಡ್ ಮುಗಿದಿತ್ತೆ ಇಲ್ಲಡೆಲ್ಲಾಲು ಜಾಬ್ ಟ್ರೈ ಮಂತ್ ಜಾಬ್ ಟ್ರೈ ಮಂತೊಂದುಲ್ಲಾಲು ಲೆತ್ತಿಜೆರು ಏರು ಅಲ್ತ ಶಾಲೆ Yes, yes. Okay, guys, we are set to go. Phone ಇಡಲಿ ಅಣ್ಣೆ ಅಣ್ಣೆ ನಿರಂಜನ್ ಕುಲಾಲರು ಬೈದರು ಓಕೆ ಗಾಯ್ಸ್ ಅಪ್ಪ ನಮ್ಮ ಬಿದಾಡ್ಗ ನಾವು ಸೀದಾ ನೂಚಿ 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 ನಾ ಪಾತೇರ್ ಫುಲ್ ಜಾಲಿ ನೂಜಿ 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 ಇಂಗು ಅನ್ಪಲ್ಲ ನೂಜಿ ಉಂಡಿ ಅಂದ ಹಾ ಕನ್ನಗುಡ್ಡೆ ನೂಜಿ ನೂಚಿ ಉಂಡು ಉಂಡು ಎಂಚ ನೂಜಿ ದೈಗೋಳಿ ನೂಚಿ ಹಾ ದೈಗೋಳಿ ನೂಜಿ ಅತ್ತೆ. ನಿನ್ನ ಈ ಸರಿಗಮ ಕೇಳಿತು ಸಪ್ತ ಸ್ವರ ಹಾಡಿತು ಸರಿಯಾ ಗೊತ್ತುಜ್ಜಿ. ಪದ್ಯ ಪದ್ಯ ಬನಿಕೆ ಈರ್ ಪಲ್ಲೆಗಿತ್ತ ಪನೊಂದಿತ್ತಾರತ್ತ ಅವು ಪದ್ಯ ಲಿರಿಕ್ ತಪ್ಪು ನೆಂಗು ನೆನಪು ಲಿರಿಕ್ ತಪ್ಪಂದಿನ ಪದ್ಯ ಬಲ್ಲ ತಪ್ಪಂದಿನ ಪದ್ಯ ಉಂಡು ಓ ನಲ್ಲಂಜಿ ಬಂದ ದುಂಬಿರು ಪಂತಿನ ನನ್ನ ಪನೊಡುಂದುಪ್ಪು ನಂಚಿನ ಪದ್ಯನ್ ಪೂರ ಪಲ್ಲೆ ಓ ಪದ್ಯ ನೆನಪನ್ ಮನ ಒಂಜಿ ಪದ್ಯ ಅರ್ಪುಜಿ ಇಡೀ ಆನ್ the spot ಓ ಪದ್ಯ ಬರ್ಪುಂತುಲ್ಲೆ on the spot the spot ಮಾತ ಪಣ್ಣನೆ ಪದ್ಯ ಸೋಜುಗಾದ ಸೋಜು ಮಲ್ಲಿಗೆ ಪಲ್ಲೆತ್ತು ಪಲ್ಲೆ ಪಂತಂದು ಆಲ್ರೆಡಿ ಪನೊಂದಿನ ಎಂದಕ್ಕೆ ಎಂದ ಪೊಡಿದು ಪನೊಂದಿನ ಓ ಪದ್ಯ ನೈನ್ ಪಲ್ಲೆ ಆನಂದನ ಪದ್ಯ ಸುಂದರಿ ಸುಂದರಿ ನಿನ್ನ ಸುಂದರಿ ಸುಂದರಿ ನಿನ್ನ ಸುಂದರ ಮಾಮ ಮಗವನ್ನು ಪದ್ಯ ತರುವೆಯ ಬಂತು ಬಂತು ಮಳೆ ಬಂತು ಓ ಪದ್ಯವಾ ಆವು ಪಲ್ಲೆ ಮಕ್ಕಳು ಒಂಜೊಂಜಿ ಪದ್ಯ ಉಂಡು ಒಂಜೊಂಜಿ ಅಕಲ್ನ ಪುದಾರ್ಗ್ ಒಂಜೊಂಜಿ ಪದ್ಯ ಆಜ ಉಂಡು ನಾರಾಯಣ ಇಕ್ಕಲ ಪದ್ಯ ಉಂಡು ನಾರಾಯಣ ತೇ ನಮೋ ನಮೋ ವಾಮ ಸುಂದರಿಗಳು ಉಂಟು ಚೈತ್ರಗುಂಡ ಚಿತ್ರ ಓ, ಚೈತ್ರದ ಪ್ರೇಮಾಂಜಲಿಯ ಚೈತ್ರದ ಪ್ರೇಮಾಂಜಲಿ ಸುಮಾ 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 ಎನ್ನ ಎನ್ನ ಪುದಾರಗುಂಡ ಪದ್ಯ ಭರತ್ಗುಂಡ ಭಾರತ ಭೂಷಿರ ನಮ್ಮ ಕಾವು ಎಪ್ಪನೆ ಭಾರತ ಜನನಿಯ ತನು ಅತ್ತಿ, ಪಿರಂಜಿನತ. ಭಾರತ ಅವಲ ಭೂಷಿರ ಭಾರತನೇ ಭರತ್ ಬಿಯತ ಬಾನತ ಬಾನಿ ಭಾರತ ಭಾರತ ಭರತ ಚಕ್ರ ನಿರಂಜನಗಳ ನಿರಂಜನಗಳು ಉಂಡದ ಕರ್ನಾಟಕ ಪದ್ಯ ಉಂಡದ ಸ್ಟಾರ್ಟಿಂಗ್ ಲೈನ್ ನಾರಾಯಣ ತೇ ನಮೋ ನಮೋ ಭವ ನಾರದ ಸಣ್ಣುತ ನಮೋ ನಮೋ ಹೌದು ಅದನ್ನ ಬ್ಯಾಂಕ್ ಅದನ್ನ ಒಳ್ಳೆ ಕಾರ್ ಉಂಡಿ ಪೋತೊಳಿತ್ತು ಕೋಳಿ ಅತ್ತೆ ಶ್ಯಾ ನೇನು ಕೊಡ್ತಾ ಇದ್ದೆ ಗಣೆ ದುಂಬೆ ದುಂಬೆ ನಂಬರ್ ಪ್ಲೇಟ್ ಒಂದು ಬರ್ಪುಂಡ ಅಂದಿ ಇತ್ತ ಅಂಚನತೆ ಬರ್ಪುಣು ಇತ್ತ ಅಂಚನೆ ಬರ್ಪುಣು ಇತ್ತ ನನ್ನ ಅಂದು ಮನ್ಪೆರ ಇಚ್ಚಿಗೆ ಕಾರ್ ರಿಜಿಸ್ಟರ್ ಮನ್ಪೆರ ರಿಜಿಸ್ಟರ್ ಆದೇ ಬರ್ಪಿನ್ ಕಾರ್ ಅವು ಯಾರು ಉದಾರ್ತಿಂದು ನನ್ನ ಬುಧರ್ ಬಕ್ಕ ಅನ್ಪೆ ನಂಬರ್ ಪ್ಲೇಟ್ ಪೂರ ಆದೇ ತೂನಗ ಸೆಕೆಂಡ್ ಹ್ಯಾಂಡ್ ಲಕ್ಕುಂಡು ಅದೇ ಹ್ಮ್ ಸೆಕೆಂಡ್ ಹ್ಯಾಂಡ್ ಸೆಕೆಂಡ್ ಹ್ಯಾಂಡ್ ದಾದಕ್ಕೆ ನಮ್ಮ ಹೊಸತಾಯ ಕಂಪೆನಿ ಏನ ಫಸ್ಟ್ ಅದ ಫಸ್ಟ್ ಹ್ಯಾಂಡ್ ಕಂಪೆನಿ ಏನ ಮಾತ್ರ ಸೆಕ್ ಬೊಕ್ಕ ನಮಗೆ ದಿಕ್ಕನಗ ಸೆಕೆಂಡ್ ಹ್ಯಾಂಡ್ ಡ್ರೈವ್ ಒಂದು ಸೆಕೆಂಡ್ ಹ್ಯಾಂಡ್ ನಾವು ಬದೆಪ್ಪನ ಹೊಸತ್ತ ಅಕಲ್ ಡ್ರೈವ್ ಕಂಪೆನಿ ದಾಯಗ ಪೊಸತ್ ಫಸ್ಟ್ ಬೊಕ್ಕ ನಮಗೆ ಕೊರ್ನಾಗ ಸೆಕೆಂಡ್ ಹ್ಯಾಂಡ್ ನಮ್ಮ ಬೊಕ್ಕ ಅಂದುಲ ನಮ್ಮ ಸೆಕೆಂಡ್ ಹ್ಯಾಂಡ್ ಕಡಿ ಓ ಅಂದಂದೆ ಅಂದು ಅಂದಂದೆ ಇದು ನಮ್ಮ ಸೆಕೆಂಡ್ ಹ್ಯಾಂಡ್ ರೆನಾಲ್ಟ್ ದಾಯನ ಪೊಸತ್ತು ಆಗ ಫಸ್ಟ್ ಹ್ಯಾಂಡ್ ನಮ್ಮದೆತ್ತಿನ ಹೊಸತ್ತ ಗೋಳಿ ಐಗೋಲಿ ಗಾಡಿ ಮಾತ್ರ ರಶ್ ಇಪ್ಪಂದು ಮಾರ ಅವ್ರದ್ದು ಇಯರ್ ಜಾಗ ಇಪ್ಪಂದ. ಮೆತ್ತೋಲು ಬಾನಡ, ಮೆತ್ತೋಲು ಬಾನಡ. ಏನಿದೆ ಅವರು ಕೋಣ. ಗಾಡಿ ಅವು ಇಂದು ತುಪ್ಪೇರಿ ಏರಲ್ಲ, ಬ್ರಹ್ಮಲ ಸೋಗ ಜನ ಉಪ್ಪೇರಿ ಏರಲ್ಲ ಪನ್ವೇರಿ. ಗಾಡಿ ತಿಂತು. ಶ್ರೀ ಕಡಂಗ ಆಯ್ತು ಪಂಡ್ರೆ. ಎಂಕಲು ದ್ವಾರ ಪಾಸ್ ಆಯ ದ್ವಾರ ಅವು ದ್ವಾರ ಹತ್ತದೆ. ಸುಬ್ರಹ್ಮಣ್ಯನ. ಅದೇ ಅದೇ. ಓ. ಅವು ದ್ವಾರ ಹತ್ತದ, ಮೇನ್ ದ್ವಾರ ಅವೇನಾ? ದಾದ. ಓ. ಸುಸ್ವಾಗತ. ಮುಲ್ಪ ಅಲ್ಪ ದೀತೊಲಿತ್ತುಂಡು. ಆಫೀಸ್ ಪಾಡ್ದಾರ, ಕಾರುಗಳು ಹೋಗುವುದಿಲ್ಲ ಅಂತ. ಘನವಾಹನಗಳಿಗೆ ಪ್ರವೇಶವಿಲ್ಲ. ಇಂಚಿನ ರೋಡು, ಇಂಚಿನ ರೋಡು. ಯೂಟ್ಯೂಬ್ ಲೈವ್ ತೂದು, ಯೂಟ್ಯೂಬ್ ಲೈವ್ ಇಡ ಬೈದೇನೆ ಮುರನೆ, ಬೈದೇನೆ ಮುರನೆ. ನೇತ ಬೋರ್ವೆಲ್ ಒಂದು ಪರತ್ತು ಇದೇಗಿಂದ ನಾವು ಈ ರೋಡ್ಗೆ ತೂಪುನ, ಈ ರೋಡ್ಡೆ ಬರ್ತೇನೆ ಮುರನೆ. ನನ್ನ ರೋಡ್ ಉಂಡ ಮಾರ್ರೆ. ನನ್ನ ರೋಡ್ ಅಲ್ಪ ಎತ್ತನ ಗಿಜ್ಜಿ ದಾಲ ತೋಜಾವುಜಿ. ಅಲ್ಲ, ಒಂಜಿ ಕೋಲ್ ಹಾಕೊಂಡಿ. ಪಾಡ್ಜಿನೇ ಗೊತ್ತಾ ಒಂದು ಮಾರೆ ಅದ. ಮುರಾಣಿ ಹೆಂಗೆ ತೋಜಾವ ನನ್ನ ಅಂತ. ಅವೇನಾ? ಹಾ, ಮುರಾಣಿ ಬರ್ತದೆ. ನೀ ಮೂಲೆ ದೀಕೆ ಕಾರು. ರಾತ್ರಿ ಮೂಲು ಕೆಳಗೆ ಇಳಿಸುವುದು ನೊಟ್ಟಿಗೆ. ಏನು ಮಾರೆ ನನಗೆ ಅವೇ ಮೂಲ್ದಿವಾಡ ಜನ ಮೂಲ್ದೀಪ ಮೂಲ್ದಿವಾಡ ಅಂದ ಆರು ಗಂಚಿಗೆನಾ ಅವ. Four wheeler parking, two wheeler, four ಅವೇ, ವೀಲರ್ ಅವೇ. ಪಾರ್ಕಿಂಗ್ ಇಂಚಿಗತ್ತ ಫೋರ್ ವೀಲರ್ ಅರ್ಜೆಂಟ್. ಅಂಚನ. ವ್ಯವಸ್ಥೆ ಮಂದಿರ ವ್ಯವಸ್ಥೆ ಮಂದಿ ಪಕ್ಕ ವಂಚನೆ. ಫುಲ್ ಬೈಲ ಕಂಡನ. ಕಡಂಗಲ ಎಂದು. ಅತ್ತೆ ಏನು ಕಂಡತ್ತೆ? ಕಂಡ ಮಂತೇರಿ ಎಂಕ ದುಂಬುದಿಂಚ ಅಂಚನೆ ಬರಂದು ಬರಂದುಲ್ಲ ಕಣಿಗೆಲ್ಲ ಕೊಡಕಾಲ್ ದಿಂಚ ಅಂತ ಇರುತ್ತೆ. ಕಂಡ ಕಂಡ ಕಂಡನೆ ಬಂದ್ಬಿಟ್ಟು ಕಂಡ. ಬೈಲವ್ವ ವಂಚ ಬಂದಾಗ ಬೈಲಿ. ಅಂದ್ರೆ ಈಗ ಸಾರಿ ಇಲ್ಲ ಅಂದೆಲ್ಲ ಮೇಂಟೈನ್ ಅಂತೀರ. ಈಗ ಮೈಂಟೈನ್ ನಂಬರ್ ಬಂಗ ಅವನತ್ತು ಈಗ ಬತ್ತೆರ ಒಂಡೆ ಚಾಪ್ ಮ್ಯಾತಿ. ನಾವೇ ಪೋಯಿ ಏ ಮೆಟ್. ಓಯ್. ಅಯ್ಯ ಮೇಡಮ್ ಕೊಡೋದು. ನಮ್ಮ ಕೇನ್ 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 ಸಾಲೆ ಜಮೀನಕ್ಕೆ. ರಜೆ ಅಂತ. ಸಾಲೆ ರಜೆ ಮಾಲ್ತದ ಲಕಡಿಪ್ ಮಾರೋನಲ್ಲ. ಏತ ತಂದು ವಾಪಾ 100 ರೂಪಾಯಿ, 100 ರೂಪಾಯಿ ಅದೇ. 100 ರೂಪಾಯಿ ಬರೋಡೆ ಬತ್ತು. ಬರುವತಾ? ಎಲ್ಲಿ ಆಂಡಲ್ಲ, 10 ರೂಪಾಯಿ ಆಂಡಲ್ಲ. ನಮ್ಮ ಇಸ್ಕೆ ಒಂದು ಒಂಜಿದೆ ಅಂದ. ರೂಪಾಯಿ. ಯಾವ ಏದಿತ್ತು ಹಂಗೆ ಒಂಜಿ ಇಲ್ಲ, ಒಂಜಿ ಅವು ಬರ್ಪುಜು. ಏತೋ ದೇದ ಬಾಯಿಜು ಒಂಜಿಲ ಈ ಪಾತೆರಡು. ನಮ್ಮ ಸಬ್ಸ್ಕ್ರೈಬರ್ ನಕಲು ಮೂಲ ಜವನೇರು ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಲ್ದಾರ್ ಮಾತ ಮಾಲ್ದಾರದ ಜನ ಕಮ್ಮಿಯಾ ಬಲ ಸೆಲ್ಫಿ ಸೆಲ್ಫಿ. ಅತಿಥಿ ತಿನ್ನಕ್ಲೆಗ್ ಅಲ್ಪ ಕುಲ್ಲುದ ವನಸುಂಡುಗೆ ಪೋಯಿ ಪೋ ಈ ಕುಡ್ಲದಾಲದ ಅತಿಥಿ ಅತಿ ಪೋ ಕುಲ್ಲುದ ವನಸು ಅನ್ಪಿ ಪೋ ಎಂಗ್ಲ ಮಾದ ಬಾಫೆ ಎಂಗ್ಲ ಊರ್ದಾಕಲ ಇಂಚಿದ ಮುಟ್ಟದ ಊರ್ದಾಕಲ ಎಂಕಲ ನಿಜವಾದ ಅತಿಥಿನ ಅತಿಥಿ ನಕ್ಲೆ ಶುರುವಾತ್ನ ಶುರುವಾತ್ನ ಅತಿಥಿ ಜನ್ಲ ಊರ್ದಾತ ಒಂಚೂರಮ ಒಂಜಿ ಊರು ಅಂಚಿದಾಕಲತ್ತಿ ಆಂಡಲ ಚೈತ್ರ ಬೊಕ್ಕಲು ದೂರದಲ್ಲತ ಅಲ್ಲೆಗೊಂತೆ ಅಲೆ ಬೊಕ ಬೈಲ್ ಕಂಡ ಪೂರ ದೇವ್ರು ಅಲ್ಲೆಗ ಬೈಲ್ ಕಂಡ ಮತ್ತೆ ಫಸ್ಟ್ ಟೈಮ್ ತೂಪುನೆ ಅಲ್ಲ ಬೈಲ್ ಕಂಡವರ ಫಸ್ಟ್ ಟೈಮ್ ತೂಯಿನೆ ತೀರ್ಥ ಪ್ರಸಾದ ಚಿತ್ತನ ಭಕ್ತ ಮಹಾಶಯರು ಕಂಡ ಹಬ್ಬಗದ ಒಲೆ ಅನ್ನಛತ್ರ ಹಾ, ಇಲ್ಲಿ. ಸ್ವೀಕಾರ ಮಾಡ್ಕೊಂಡು ಅಜ್ಜರ, ಅದೇ. ಅಂಚೆನೆ ಐನ ಅಲ್ಪಡ್ದು ಸಂತೋ ರಸೀದಿನ ತೋಜಿಪಾದು ಕಳಸ ಸೇವಾದ ನಮ್ಮ ಸಂತು ಬಾಯಿ ಬಾರಿ ಒಂಜಿ ವ್ಯವಸ್ಥೆ ಮಂತೊಂದುಲ್ಲೆರ್ ಬಾರಿ ಊರ್ದಾರ ಅದು ಬಾರಿ ಒಂಜಿ ಶೋಕುಡೆಂಜಿ ಕಳಸ ಸೇವೆ ಬರ್ಪಾಯಿನ ಚಿತ್ತನ ಭಕ್ತ ಮಹಾಶಯರು ದೇವಸ್ಥಾನದ ಎದುರುಗಡೆ ಮರ್ಯಾದೆ ಮರ್ಯಾದೆ ಜಾಸ್ತಿ ಆಗ್ತದೆ ನೈಟ್ ಅಲ್ಲ ಇವಾಗ ನಾಗೇಶನ್ನೆ ಮೇನ್ ನಾಗೇಶನ್ನೆ ನಮಸ್ಕಾರ ಅವರೊಂದು ಭಕ್ತ ಮಹಾಶಯರು ರಜನಾ? ಎಡ್ಡೆ ರೀತಿಯ ಸೇವೆ ನಮಕ್ ಹಲವಾರು ಊರ್ದಾಕ್ಲಾನ ಬಾರಿ ಬಾರಿ. ಅಕ್ಕಳಿಗೆ ಶ್ರೀ ಅಕ್ಲು ಜೋಕುಲು ಉಲ್ಲೆರ್. ಪಾಡೋಣ ಅತ್ತಿಗೆ ದೇವಸ್ಥಾನದ ಏನ ಡ್ಯಾನ್ಸ್ ಉಂಡು ಗ್ಯಾಪ್ ಇನ್ಯಾ? ಸೇವದ ಪ್ರಸಾದ ವಿತರಣೆ ಆಗುವುದು. ಓಡೇನಾ ರಸೀದಿನ ತೋರ್ಪಾದು ಆ ಪ್ರಸಾದ ಇನಿಯತ್ತ ಇನಿಯತ್ತ ಆರ ಇನಿ ಬಯ್ಯ ನನ್ನ ತೇರು ಡ್ಯಾನ್ಸ್ ಮಾಡಿ ಇನ್ನೇಂದು ಗೀತ ಸಾಹಿತ್ಯ ಎಲ್ಲ ಬೇರೆ ಇನಿ ಬಯ್ಯ ಅಂದ್ರೆ ಅತ್ತ ಶೇ ಆಂಡ ವಿಡಿಯೋ ಇಜ್ಜ ಯಾನು ಇನ್ವಿಟೇಷನ್ ತೋತೀನಿ ಹಿಡ್ದೈತು ಓಕೆ ಗೈಸ್ ನಮ್ಮ ಇತ್ತೆ ದೇವಸ್ಥಾನ ಮಾತ ಪೋದು ಕೈ ಮುಗಿದು ಬಾರಿ ಶೋಕದ ಒಂಜಿ ಮನಸ್ಸು ಇತ್ತಂದು ಬಾರಿ ಪೊರ್ಲುದ ಮನಸ್ಸು ಬಾರಿ ಶೋಕ ಆತಂದು ಖುಷಿ ಅನ್ ಮನಸ್ಸು ಮಾತ ಮಲ್ತದು ಇತ್ತೆ ಪಿದಾಡಿಯ ನನ್ನ ಇತ್ತೆ ಕೆಲವು ಸಭಾ ಕಾರ್ಯಕ್ರಮ ಪೂರ ಉಂಡುಗೆ ಅಂಚ ಒಂಚೂರು ವರ್ಕ್ ಉಂಡು ಅಂಚ ಅದು ಪಿದಾಡಿಯ ಅಂಚ ಫ್ಯಾಮಿಲಿ ಸಮೇತ ಅಪಗ ಪೋಯಿ ಅವರು ಅಲ್ಪ ಮಿತ್ತುಲ್ಲೇರು ಅಲ್ಪ ಒಂದು ಒಂದೇರು ಬಾರಿ ಶೋಕದ ದೇವಸ್ಥಾನ ಕಡಂಗಲಾಯನ ನನ್ನ ಎಲ್ಲ ಮತ್ತು ಕೋಲ ಅಂಚ ಮಾತ ಉಂಡು ನಮ್ಮ ಬ್ರಹ್ಮಕಲಶ ಅಂಚಿನಂಚಿ ಜಾಗೆ ಬಾರಿ ಪೊರ್ಲುಂಡು ಮಿತ್ತೆ ತಿಂತಿಜ ನೆಟ್ಟುಂಡು ಐಸ್ ಕ್ರೀಮ್ ನೆಟ್ಟುಂಡು ತಟ್ಟೆಡ್ ಲೈ ಉಂಡು ತಟ್ಟೆದ ಲೈ ಏ ಒಂಜಿ ರಡ್ಡ್ ಮೂಜಿ ನಾಲ್ ಜನ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆರ್ ತಿಂದು ದಾಂಡ್ ದಾತುಂಡು ತಿಂದು ದಾದ ತಿಂದು ದಾತಿ ತಿಂತಿನಿ ಇಜ್ಜಿನ್ ಪನೊಂದುಲ್ಲೆರ್ ಬಾವೆ ಮೂಲು ಪೇಪರ್ ತುಲೆ ಪೇಪರ್ ಕೈ ತಲೆ ಮೋನೆ ತುಲೆ ಮೂಲು ತಿನ್ನೊಂದುಲ್ಲೆರ್ ಸ್ಟಾರ್ಟಿಂಗ್ ಸ್ಟಾರ್ಟಿಂಗ್ ಅಂದ್ ತಿನ್ನೊಂದುಲ್ಲೆರ್ ಐಟ್ ಯಾನ್ ಮಾತ್ರ ತಿಂತಿ ಐಸ್ ಕ್ರೀಮ್ ಮೂಲೇ ಉಂಟು ನಾನಲ್ಲ ನಿಕ್ ಕೋಲ್ಡ್ ಆಪಿಲ್ಲ ಬೆಚ್ಚ ಅಂತ ತಿಂದ್ರೆ ಯಾ ಎಂಕ್ ಕೋಲ್ಡ್ ಆಪುಂಡು ಕೋಲ್ಡ್ ಆಯ್ತು ಕೋಲ್ಡ್ ಆಯ್ತಿನಲ್ಲ ತಿಂದು ಜಾತ ತಿನ್ಪೆ ಆಂಡ್ ಎಂಕ್ ತಾವೊಂದು ತಿನ್ನಿಯಲ್ಲ ನಂಗೆ ಕ್ಯಾಬೇಜ್ ಕಜಿಪುಲ ಬುಡಿಯ ಗೊತ್ತುಂಡು ಶೋಕ ಆತುಂಡು ಚೂರ್ಣಂಡೆಲ್ಲ ಕಡ್ಲೆಲ್ಲ ಬಾರಿ ಲೈಕ್ ಅದು ಕಜಿ ಹಾ ಚೀಪದೆಲ್ಲ ಅಂದ್ರೆ ಲಾಡು ಪೊಡಿ ಪೊಡಿ ಎತ್ತೀನಿ ಐಕ್ಯ ಮಾಡಿ ಆಮಾಗ ಲಾಡು ಪೊಡಿ ಅನ್ಬಾರ್ದು ಬೇಜಾರು ಪೊಡಿ ಪೊಡಿ ಆಡಿತ್ತೆ ಎನ್ನ ಪೂ పొడి పొడి ಅಂದ್ಬೇಕು ನೆಲ್ಲುಂಡೆ ಎನ್ನ ಪೂರಿಗೆ ಎನ್ನ ಪೂರಿಗೆ ಪತ್ನತ್ತೀನಿ ನಾನು ಆ ಪೊಡಿ ಪೊಡಿ ಆಡಿ ಡಿ ಎಮ್ ಎಲ್ಲ ದಿರುತ್ತೆ ಬ್ಯಾಗ್ ಎಂತ ಅಂದಿಯಾ ಮುನ್ನಿ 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 ಮುನ್ನೀಲಾ ಏ ದೋಸೆ ತಿಂತಿದ್ದಂದೆ ದೋಸೆ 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 ತಂದೆ ಅಂದೆ ಎಸ್ ಎಸ್ ಇಜ್ಜಿ. ಜಂಪ್ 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 ಕರ್ ಜಂಪ್ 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 ಮುನ್ನೆ ಮುನ್ ಮುನ್ ಮುನ್ನೆ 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 ದಾಣೆ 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 ಲಾಗಿ. ಓಕೆ ಗಾಯ್ಸ್, ನಮ್ಮ ಫೈನಲ್ ಇಲ್ಲಡೆ ಎತ್ಯ ಅದು ಆಯ್ತಾ ಎಂಚ ಎಂಚಾಂಡ್ ದಿನ ಓಡಲ ಹೋದಿ ಜನ ಮೂಲು ಕಟವಾಡದ ಲೆಕ್ಕ. ಹ್ಞೂ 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 ನೆನಪಂದೆ ಪೋಯಿನದ. ಸೊ ಎಂಕಲೊಂಜಿ ಬ್ರಹ್ಮ ಕಲಶದಲ್ಲಿ ಪೋದು ಬತ್ತ ಮುಖದಾಲ ವಿಶೇಷ ದಾಲ ಇಜ್ಜ ಅಂದ ದಾಲ ಉಂಡಿಗೆ ಗುಡ್ ನ್ಯೂಸ್. ಹೆಂಗ್ ಗೊತ್ತು ಜಿಂಬೆಲೆ ಗೊತ್ತು ಬಡು ಗುಡ್ ನ್ಯೂಸ್ ದಾಲಜಿ ಜನಕಲು ಪಕ್ಕಡೆಗೆ ಏನೊಂದು ಗುಡ್ ನ್ಯೂಸ್ ದಾದ ಗೊತ್ತುಂಡೆ ಬೇರೆ ಬೇಲೆ ಜನಲು ನನ್ನ ವರ್ಕ್ ಉಂಡ ನನ್ನ ವರ್ಕ್ ಇಜ್ಜಿ ಹೆಂಗ್ ಬೇಲೆ ತಿಕ್ಕಿದ್ದಿ ಅಡ್ಡು ಜನಕಲ ಬೇಲೆಜಿ ಬೇಲೆಜ್ ಅನ್ನ ಒಂಜಿ ಪಾಡರ್ ರಕ್ಲ ಆಪುಂಡ ನಂಜಿ ರಡ್ಡು ತಿಂಗಳ ಮಟ್ಟ ರಡ್ಡು ತಿಂಗಳು ಬೇಲೆಜ್ ನಾನು ಏಪ್ರಿಲ್ ಮುಟ್ಟ ಏಪ್ರಿಲ್ ಲಾಸ್ಟ್ ಮುಟ್ಟ ಇಜ್ಜಿ ಮಾರ್ಚ್ ಫಸ್ಟ್ ವೀಕ್ ಜಾಬ್ ಟ್ರೈ ಮಾಡ್ಕೊಂಡಿಲ್ಲ ವರ್ಕ್ ಶೂಟ್ ಶೂಟ್ ಇಜ್ಜಾತೆ ಶೂಟು ದಾದನ ಶಾರ್ಟ್ ಫಿಲ್ಮ್ ಆಲ್ಬಮ್ ಸಾಂಗ್ಸ್ ಮತ್ತು ಇತ್ತು ನನ್ನ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಶೂಟ್ ಮಲ್ತ್ ಕೊರೊಲಿ ಕಾಸು ಕೊರಡು ಧರ್ಮಗತ್ತು ಬೊಕ ಕೆಲವು ಪೇಮೆಂಟ್ ಪೂರ ಪೆಂಡಿಂಗ್ ಉಂಡು ಒಂಜಿಲ ಬರೊಂದಿಜ್ಜಿ ಸರಿ ಕಟ್ಟು ನಮ್ಮ ಫೀಲ್ಡೇ ಅಂಚನೆ ಪೇಮೆಂಟ್ ಪೂರ ಪೆಂಡಿಂಗ್ ದೀಪೇರ್ ದಾಲ ಮಲ್ಪೆರ ಆಪುಜಿ ನೇರಂಡ ಬೆಚ್ಚ ಆಪೇರ್ ಬೊಕ್ಕ ಕಾಸು ಕೊರ್ಪುಜಿ ದಾದ ಅಲ್ಪ ಅನ್ಪೇರ್ ಅಂಚ. ಓ ಎಂಜ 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 ತುಕ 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 ಮುಸುಂಡು ತುಕ. ಯಾರು ಯಾರು ಹೇಳಿದ್ದು ಚಂದ ಅಂತ? ನೀನೇ ಹೇಳ್ಬೇಕಷ್ಟೇ. ನೋಡ ನೋಡ ಎಷ್ಟು ಚಂದ. ಯಾವ ನಂಜಿ ನಾನು ನೋಡುವಾಗ ಇದ್ದ ನನ್ನ ನಾನು ನೋಡುವಾಗ ಈ ಹುಡುಗಿ ಅಲ್ಲ ಇದ್ದದ್ದು, ಬೇರೆ. ಇದೀಗ ಬೇರೆ ಜನ. ಅದು ಫೋಟೋ ಇಲ್ಲ ಅಲ್ಲ ಈಗ? ಫೋಟೋ ಇರ್ಬೇಕು, ಎಲ್ಲಿಯಾದ್ರೂ ಇರ್ಬೋದು. ಅದೇ ಫೋಟೋ ಇಲ್ಲಿ ಉಂಟು, ಇಲ್ಲಿ ನಾನು ತೋರಿಸ್ತೇನೆ. ಯಾವ್ದು ಅದರಲ್ಲಿ ಇಲ್ಲ? ಉಂಟಂತ ಇಲ್ಲ, ಅದರಲ್ಲಿ ಆ ಫೋಟೋ ಉಂಟಾ? ಇದ್ರೆ ನಂಗೆ ಎಷ್ಟು ಗೊತ್ತಿಲ್ಲ. ಅದರಲ್ಲಿ ಆ ಫೋಟೋ ಇಲ್ಲ. ಉಂಟಂತ. ಯಾವುದು? ಇದು ಫೋಟೋ. ಅತ್ತಾ ನೋಡಿ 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 ಇದು ಹುಡುಗಿ ನೋಡಿ. ಮತ್ತೆ ಅಲ್ಲಿ ನೋಡ್ಲಿಕ್ಕೆ ಬಂದದ್ದು ಈ ಫೋಟೋ. ಇದು ಇದು ಹುಡುಗಿ ನೋಡಿ. ಮನೆಗೆ ಬಂದ ಮನೆಗೆ ಬರುವಾಗ ನೋಡ್ಲಿಕ್ಕೆ ಬಂದದ್ದು ಈ ಫೋಟೋ. ನೋಡಿ ನೋಡಿ ಇದು ಹುಡುಗಿ ನೋಡಿ, ಇದು ಹುಡುಗಿ ನೋಡಿ. ಇದು ಮಂಗ ಮಾಡಿದ್ದು ನನ್ನನ್ನು, ನನ್ನ ಮಂಗ ಮಾಡಿದ್ದು ನೋಡಿ. ಇದು ಹುಡುಗಿ ನೋಡಿ, ಇದು ಹುಡುಗಿ ನೋಡಿ. ನೋಡ್ಲಿಕ್ಕೆ ಬಂದದ್ದು ಇದು ಫೋಟೋ. ನೋಡ್ಲಿಕ್ಕೆ ಬರುವಾಗ ಮತ್ತೆ ಜನ ಬೇರೆ, ಮತ್ತೆ ಜನ ಬೇರೆ. ನೋಡಿ ನೋಡಿ ಇದು ನೋಡಿ, ಇದು ನೋಡಿ, ಇದು ನೋಡಿ. ಊರ ಮಂಗೆ ನೆಲ್ಪು ನಂಗೆ ಮಂಗೆ ಬಜೀ ಮಂಗೆ ಅತ್ತ ಚೈತು ಬಜೀ ಮಂಗೆ ಮಂತ್. ಹೂ ದೇವರೇ ರಕ್ಷಿಸು. ಟಾಟಾ ಮುನ್ನಿ, ಮುನ್ನಿ ಟಾಟಾ. ಮುನ್ನಿಗೆ ಐಸ್ ಕ್ರೀಮ್ ಕಾಣತ್ತೆ ಜಲ್ ಚೈತು. ಮುನ್ನಿ ಒಂಜಿ ಐಸ್ ಕ್ರೀಮ್ ಪಾತ ಮಾರ್ರೆ ಐಜ. ಅಪ್ಪ ಜಿ ಈ ಲಾಗಿನ್ ಎಡೆಗೆ ಮನ್ಪುಗ ನೆಕ್ಸ್ಟ್ ಲಾಗ್ ಈಗ ಆದ್ರ take care, bye bye, see you.